ತುಳು ಅಕ್ಷರಮಾಲೆ. ಆ ಆ ಅಕ್ಷರ ಒಂಜಿನ ಗೀಟುಗಳ ಮಧ್ಯದ ಗೀಟುಗಳ ಮಧ್ಯಡ್ದು ಶುರು ಮಲ್ಪೋಡು, ಮುಲ್ತಿಡ್ದು ಶುರು ಮಲ್ಪೋಡು, ಇಂಚಕೊನತದು ಒಕ್ಕೊಂಜಿ ಅಡ್ಡ ಗೀಟು ಅವು ಮಧ್ಯದ ಗೀಟುಗಳ ಮೂಜನ ಗೀಟುಗಳ ಮಧ್ಯಡು ಬರ್ಕೊಂಡು ಮೂಲೊಂಜಿ ಸುರುಳಿ ಇಂಚಕೊನತದು ಮಿತ್ತಿಡ್ದು ಒಂದುಲ ಒಂಜೇ ಲೆವೆಲ್ಡ್ ಬರೋಡು ಮಿತ್ತಿಡ್ದು ಎಂಬದ ಲೆಕ್ಕ ಬರ್ಕೊಂಡು ತಿರ್ತು ಮುಟ್ಟುಕೊನತದು ಮೂಲೊಂಜಿ ಸುರುಳಿ ಕೊರಡು. ಮೂಜಿ ಗೀಟು ಪಾಡ್ದು ತೋಜ್ಪೋನ್ ಹಿಡ್ದ ಹತ್ರ ನಿಕ್ಲಿಗೆ ಅಕ್ಷರ ವಾ ಲೆವೆಲ್ಡ್ ಬರ್ಪುಣೊಂದು ಗೊತ್ತಾಪುಂಡು. ಆ ಅಕ್ಷರಲ ಆ ಬರೀಲೆಕ್ಕನೇ ಬರೀದು ಇಂಚಕೊನತದು ಎಂಬದ ಲೆಕ್ಕ ಬರ್ಕೊಂಡು ತಿರ್ತು ಕೊನತದು ಮೂಲೊಂಜಿ ಸುರುಳಿ ಕೊರ್ದು ಕೀಟನು ಒಂಚೂರು ಉದ್ದ ಕೊನೋಡು. ಸುರುಳಿ ಕೊರ್ದು ಕೊರ್ಪುನ ಉದ್ದ ಗೀಟು ಇಂಚ ಬರ್ರೆ ಬಲ್ಲಿ ಸುರುಳಿ ಬಾಡ್ದು ಅಲ್ತಿರ್ದೆ ಉದ್ದ ಗೀಟು ಕೊನೋಡು. ಒಂದು ಆ ಅಕ್ಷರ ಮೂಲ್ತುಲೆ ಮಧ್ಯದ ಗೀಟಿಗೆ ಟಚ್ ಆವರೆ ಬಲ್ಲಿ ಅಡ್ಡ ಗೀಟು ಕೊರ್ಪುನಲ್ಲ ಒಂಜೇ ಲೆವೆಲ್ಡ್ ಬರೋಡು ಈ ಸರ್ತಿಗೂ ಬರೋಡು.